ಒಂದು ಗೆತಂಡ್ರೆ ಒಂಜಿ ಕಾರಣ ಮೈನ್ ಕಾರಣ ಎಂಕ್ಲೆಗ್ ಸಜೆಷನ್ ಮಲ್ದಿನಿ ಶ್ರೀಜಯ ಬಂಗೇರ ಬಂದು ಮೈಕ್ ಗೆತಂಗ ನಾ ಬಂದೆನ್ನ ಒಪನಿಯನ್ ಅವೇ ತುಕನೆ నెల కాకుండా వెళ్ళాలి ಅತ್ತಿ ನಿಕ್ಕದಾದತ್ತಿಂಡಿ ತಿಳಿಲ ಹಾಕಿರ್ಲೆಕ್ಕ ಕುಲ್ದ ಮಾರೆ ಇನಿ ದಾಲ ಕಂಟೆಂಟ್ ಇಜ್ಜತ ದಾಲ ತೂಲ ದಾಲ ಇತ್ತಿನ ತೂಲ ಒಂಜಿ ನಮ್ಮಂಡ ನೆಕ್ ನಮ್ಮನ ವಿಡಿಯೋ ಕಮೆಂಟ್ ಬೈದನತ್ತ ಕೆಲವೊಂಜಿ ಕಮೆಂಟ್ ತುಕ ನಮ್ಮ ಸಚಿನ್ ಅನ್ನ ನಡೆ ಒಂಜಿ ಬೋದಿತ್ತತ್ತ ಐತ ಕಮೆಂಟ್ ಮಾತ ತುಕ ತೂತೆ ಅಂಡಲ್ಲ ಕೂಡ ಒಂದ್ಸಲಿ ರೀ ತುಕ ಐಟ್ ಒಂಜಿ ಕಮೆಂಟ್ ಒಂಜಿ ರಡ್ಡು ಕಮೆಂಟ್ ಬೈದಂಡ್ಯಾ ದಾದಂದು ನಿಕಲ ವಾಯ್ಸ್ ಸರಿಗೆ ಏನೊಂದಿಚ್ಚಿ ಬಂದ ಅಗಳು ಬನ್ನೆಲ್ಲ ಸರಿ ಬಂಡ ನಮ್ಮಡ ಒಂದು ಮಾತಿಚ್ಚದ ಮೈಕ್ ಅಂಚ ಒಂಜಿ ಮೈಕ್ ಒಂಜಿ ಮೈಕ್ ಎತ್ತನು ಕಾನ ಸರಿ ಅಪ್ಪಣ್ಣ ತೂಲ ಪಂಡ ಫ್ಲಿಪ್ಕಾರ್ಟ್ ಮೀನು ತೂಕ ಪಂಡ ಸಜೆಷನ್ ಕೊಡ್ತೇವೆ ನಮ್ಮ ಅವೇನು ಬುಕ್ ಮಾಡ್ಬೋದಾನ ಸರಿ ಯಾವ ಅಂಚ ಆರು ಮೂವಿ ಫೀಲ್ಡ್ ಮತ್ತೆ ಇತ್ತದ ಆರ್ಲೊಂಜಿ ತುಂಬ ಅವು ಯೂಸ್ ಮಾಡ್ತಾನಂತನಿಗೆ ನಮ್ಮ ಅವೇನು ಗೆತನ್ಗ ಬಂಡೆ ಗೆತನ್ಲ ಬಂಡೇರೆ ಅಂಚ ಅವೇನು ನಮ್ಮಲ್ಲ ಗೆತನ ಅಂಚಣ ಅಂಚ ಓಕೆ ಪಂಡ ಮನ ಗೆತನ್ಗ ಪೈ ಅಪ್ಪಂಡಿತ ಬುಕ್ ಮಾಡ್ಬೋದ ಅಂಚನೆ ಒಂದೊಂಜಿ ಮೈಕ್ ಗೆತನ್ಗೆ ನಾವು ಎಡ್ಡ ಮೈಕ್ ವೈರ್ಲೆಸ್ ಅವಲ ಮೊಬೈಲ್ಗಳ ಕನೆಕ್ಟ್ ಹಾಕೊಂಡು ಬೊಕ್ಕ ಕ್ಯಾಮರಾಗಳ ಕನೆಕ್ಟ್ ಹಾಕೊಂಡು ಬೊಕ್ಕ ಎಡ್ಡೆ ಮತ್ತು ಫ್ಯೂಚರ್ ಉಂಡು ಅವು ಮತ್ತು ಈನ ಫ್ಯೂಚರ್ ಉಂಡು ತುಕ ಪೈ ಅಂಚೆ ಈನ ಮತ್ತು ಉಂಡು ಬಂದು ತುಕ ಪೈ ಅಷ್ಟಗಾದ ಒಂದೆಲ್ಲ ಬಾಕ್ಸ್ ಬೋರ್ಡ್ ಹಾಕೊಂಡು ಕೆಲವು ಉಂಡು ನೆಟ್ ಬರತ್ತಿನ ಆ ಬೋರ್ಡ್ನ ಸೈಡ್ ದಿಕ್ಕಿತ್ತು ಅಲ್ಲೇ ನೆಟ್ ಈನು ಈನ ಮತ್ತು ಉಂಡು ಬಂದು ನೆಟ್ ಉಂಡು ಆಲ್ಮೋಸ್ಟ್ ತುಕ ಒಂಜಿ ಎಡ್ಡ ಕೇಸ್ ಬೈತಂಡು ಗಟ್ಟಿದ ನೆಲ ಕಾకుండా ಅವು ಇಜ್ಜಿ ಅವು ಚೂರು ಕಾಸು ಖರ್ಚಾವ ಬಕ್ಕ ಅಂಚ ಇಟ್ಟು ಅಲೆ ಫಸ್ಟ್ಗು ಮೈನ್ ಡಿವೈಸ್ ಒಂದು ಒಂಜಿ ರಿಸೀವರ್ ಬೈತಂಡು ಎಡ್ಡ ಕ್ವಾಲಿಟಿದ ಒಂದು ಅಲ್ಲಿ ಒಂದು ಎತ್ತುಂಡಲ್ಲ ಅಲ್ಲ ಎಡ್ಡ ತೋಚುಂಡು ಯಾನ್ ನೆಟ್ ಯೂಟ್ಯೂಬ್ ತೋತ್ತೆ ರಿವ್ಯೂ ಮಾತ 100 ಮೀಟ್ರ್ ಮುಟ್ಟ ನೆತ್ತ ಕೆಪಾಸಿಟಿ ಉಂಡು ಆತು ದೂರ ಪೋಂಡಲ್ಲ ಇರ್ನ ವಾಯ್ಸ್ ಬ್ರೇಕ್ ಆಪುಜಿ ಬೊಕ್ಕ ರಡ್ ಟ್ರಾನ್ಸ್ಮೀಟರ್ ಉಂಡು ಅವಲ ವೈರ್ಲೆಸ್ ಯಾವಲ ಎತ್ತಲ ಅವೊಂದು ಮತ್ತೆ ಬೊಕ್ಕ ಬನ್ಪ ಈನ ಐಟಮ್ ಬಂದು ಬೊಕ್ಕ ನಮ್ಮ ಯೂಟ್ಯೂಬ್ ಹಿಡಿದು ಓಡಂದ ಆತು ಗೊತ್ತಿಚ್ಚು ಬೊಕ್ಕಲೆ ಒಂದು ಮತ್ತೆ ರಡ್ ಇಯರ್ಫೋನ್ ಬೈದಂಡು ಪಂಡ ನೆಕ್ಸ್ಟ್ ಕೇಂದ್ರ ಹಿರೇಗ ವಾಯ್ಸ್ ಸರಿ ಬರೋದುಂಡ ಎಡ್ಡೆ ಬರೋದುಂಡು ಸರಿ ಬರೋದುಂಡು ಬಂದು ಬೊಕ್ಕ ಒಂಜಿ ಕ್ಯಾಮರಾಗೊಂಜಿ ಅಡಾಪ್ಟರ್ ಬೊಕ್ಕ ಒಂದು ಫೋನುಗು ಅಡಾಪ್ಟರ್ ಸೀಟು ಫೀಚರ್ ಎಡ್ಡೆ ತಿಕ್ಕಿನುಂದೆ ದಾಯಬಂಡ ಒಂಜೆ ಸಲ ಇಟ್ಟು ರಡ್ಡು ಚಾರ್ಜ್ ದೀವಲ್ಲಿ ಅಲ್ಲೇ ಒಂಜೆ ಸಲಿಕ್ಕ ನಿಜ ಅದು ಬೇತೆ ಬೇತೆ ಚಾರ್ಜ್ ಇಂಡ ಬಂಗತೆ ಒಂದು ಸುಲಭ ಒಂಜೆ ಸಲಿಕ್ಕೆ ರಡ್ಡು ಚಾರ್ಜ್ ಆಪುಂಡು ಒಂದು ಇತ್ತು ಸೈಡ್ ದಿಕ್ಕ ಬೊಕ್ಕ ಒಂದು ಇನ್ನ ಓಲನ್ ಧೂಳು ಮಾತು ಇತ್ತಂಡ ಐಕೆಡ್ಡ ಬೆಸ್ಟ್ ಒಂದು ಬೊಕ್ಕ ತೋಜವೆ ಇನ್ನಿ ತೋಜವಚ್ಚಿ ನಾನು ನೆಕ್ಸ್ಟ್ ವೀಡಿಯೋ ಪಂಟೆ ಒಂದು ಮೊಬೈಲ್ ಸೀಟು ಸೀಗ ಬೊಕ್ಕ ಒಂದು ರಡ್ಡು ಮ್ಯಾನ್ವಲ್ ಬುಕ್ ಒಂದು ಬೊಕ್ಕ ಇತ್ತ ಅರ್ಥ ಒಂದು ಬೊಕ್ಕ ಅರ್ಥ ಅನ್ನೋಗ ಗೊತ್ತ ಅಂಚೆ ಈತ್ ಮತ್ತು ಐಟಮ್ ಬೈದು ಒಂದು ಎಂಕ್ಲೆಗ್ ಸಜೆಷನ್ ಮಲ್ದಿನಿ ಶ್ರೀಜಯ ಬಂಗೇರ ಒಂದು ಆರ್ನೊಂಜಿ ಯೂಟ್ಯೂಬ್ ಚಾನಲ್ ಉಂಡ ಇತ್ತ ಲಿಂಕ್ ಯಾನ್ ತಿರ್ತಡು ಬಾರ್ತಿಪ್ಪೆ ಐಕ್ಲೊಂಜಿ ಸಬ್ಸ್ಕ್ರೈಬ್ ಆದ ಅಂಚ ನಾನು ಒಂದು ಬತ್ತಿನ ಒಂದು ಗೆತಂಡ್ರೆ ಒಂಜಿ ಕಾರಣ ಉಂಡು ಮೈನ್ ಕಾರಣ ಏನು ಕಾರಣ ಏನಂದ ಇತ್ತೆ ಬನ್ನೋಡೇನು ಬನ್ನೋದ್ಯಾ ಇನ್ನೆಷ್ಟು ಬನ್ನೋಡ ಮೈನ್ ರೀಸನ್ ಒಂದು ಗೆತಂಡ್ರೆ ನೆಕ್ಸ್ಟ್ ಬನ್ನಿ ಸರ್ಪ್ರೈಸ್ ಅದು ಇಪ್ಪಡು ಅದೇ ಬಂಡ ನಮ್ಮ ಗೆತೊಂದಿನಿ ಒಂಜಿ ಆ ಕಾರಣಗೆ ಬಂದ ಅಂಚ ಇತ್ತನ ಬಣ್ಣ ನಿಕ್ಲೆಗ್ ಗೊತ್ತಾಪುಂಡು ಐಕ್ ನಮ್ಮ ಎಲ್ಲಂಜೆ ಬಂಪ ಎನ್ನ ಪ್ರಕಾರ ಸೋಮವಾರದಲ್ಲ ಯಾನು ಆ ವೀಡಿಯೋ ಬುರ್ದಾವು ತುಪ್ಪ ಟ್ರೈ ಮಾಡ್ತ
ಆಯ್ನಾತು ಬೇಗ ಬಿಡು ಅಂಚ ನೆತ್ತ ಲಿಂಕ್ಯಾನ ತಿರ್ತದೆ ಬಾರ್ದು ಈ ವಿಡಿಯೋನ ಮತ್ತೆ ಏರ್ ಮಾತ್ರ ತಗೊಂಡಿಲ್ಲಾರ ಇದ ಮುಟ್ಟ ಸಬ್ಸ್ಕ್ರೈಬ್ ಆವನ್ನಕ್ಲು ಸಬ್ಸ್ಕ್ರೈಬ್ ಅಲ್ಲೇ ಪಕ್ಕ ಶೇರ್ ಮಲ್ಪಲೆ ಪಕ್ಕ ಎಂಕ್ಲೆಗೆ ಇಂಚ ಸಪೋರ್ಟ್ ಮಾಡ್ತಂತಡ ನೆಟ್ ಎಡಿಟ್ ಕಂಟೆಂಟ್ದ ವಿಡಿಯೋ ನಿಕ್ಲೆ ಕೊಡ್ತಾನ ನಾನು ನನ್ನ ಔಟ್ಡೋರ್ದ ಮಲ್ಪುನ ಪ್ಲ್ಯಾನ್ ಆವೊಂದುಂಡು ಏಪ ಎತ್ತುನು ಗೊತ್ತಿಜ್ಜಿ ಐತಂಜಿ ವಿಡಿಯೋ ಇತ್ತ ಮಲ್ತ ಇತ್ತಂಡು ಅಣ್ಣ ಐಕ್ ಬೋರ್ಡನ್ ಐಟಮ್ ರಡ್ ಮೂಜಿ ಐಟಮ್ ಮುಂದೆ ಲೈಕೆ ಬೋರ್ಡ ದಯವಂಡ ಔಟ್ಡೋರ್ಡು ವಾಯ್ಸ್ ಮಾತ ಸಾರಿ ತಿಕ್ಕೋಜು ಮಾತ ಪಂತಿನ ವಾಯ್ಸ್ ಪಂತಿನ ಮೈಕ್ ಒಂಜಿತ್ತಂಡ ಎಡ್ತೆ ಕೋಲಿತ್ತದ ಪಾತ್ರ ಅಂಚ ನಾನು ಎಡೆಡ್ ವಾಯ್ಸ್ ಲಾರ್ಕೊಂಡು ವಿಡಿಯೋ ಲಾರ್ ನೆಕ್ಸ್ಟ್ ವಿಡಿಯೋ ತಿಕ್ಕ ಬಾಯ್